ಕವಿತೆದ ತರೆಬರವು ಸಾಗೋಲಿದಾಯಿ. ಕೆಸರದ ಕಂಡೋಡು ಪುಡ್ಕಾಯಿ ಪತ್ತದು ದಪ್ಪುನಾಯಿ ಮಣ್ಣಡೆ ಪೊರುಂಬೊಂದು ಜೂವ ತರಪಿನಾಯಿ. ಕೆಸರದ ಕಂಡೋಡು ಪುಡ್ಕಾಯಿ ಪತ್ತದು ದಪ್ಪುನಾಯಿ ಮಣ್ಣಡೆ ಪೊರಂಬೊಂದು ಜೂವ ತರಪಿನಾಯಿ. ಬೆನ್ನಿದ ಕಲೊಟ್ಟು ಎರ್ಲೆನು ಮಾದಾಯರೆ ಎಡ್ಡ ಚಾತುರ್ಪು ಬೋಡು ಪೊರಿ ಕಟ್ಟದು ನಾಯರು ಉರುದು ಬೆನ್ಕೆ ಬೆಂದಂಡ ಬದುಕಡು ಬುಳಿಕೆ ಮೂಡು. ಸಾಗೋಲಿದಾಯ ಇತ್ತೆಂಡ ಜಾಲಡು ಬೈತ ಮುಟ್ಟೆ ಅರಿಬಾರ ತುಪ್ಪೆ ಎರು ಬೋರಿ ನುಗ ನಾಯರು ಕೊಟ್ಟು ಕತ್ತಿ ಪಡಿ ತರ್ಮುಚಿ ತಡ್ಪೆ. ಸಾಗೋಲಿದಾಯ ಇತ್ತಂಡ ಜಾಲಡು ಬೈತ ಮುಟ್ಟೆ ಅರಿಬಾರ ತುಪ್ಪೆ ಎರು ಬೋರಿ ನುಗ ನಾಯರು ಕೊಟ್ಟು ಬಟ್ಟಿ ಪಡಿ ತರ್ಮುಚಿ ತಡ್ಪೆ. ಬೆನ್ನಿ ಬೇಲೆದಾಯೆ ದೇಶದ ಬೆರಿಮುಳ್ಳು ಪನಿಯರಾತೆ ಅತ್ತು. ಬೆನ್ನಿ ಬೇಲೆದಾಯೆ ದೇಶದ ಬೆರಿಮುಳ್ಳು ಪನಿಯರಾತೆ ಅತ್ತು. ಮಣ್ಣು ಪುರುಂಚಿದು ಲೋಕಗೆ ನುಪ್ಪು ಕೊರ್ಪಿನಾಯಗು ಬೋಡು ಯಜಮಾನ್ಯ ಗತ್ತು. ಮಣ್ಣು ಪುರುಂಚಿದು ಲೋಕಗೆ ನುಪ್ಪು ಕೊರ್ಪಿನಾಯಗು ಬೋಡು ಯಜಮಾನ್ಯ ಗತ್ತು. ಕಾರಗು ವೈತಂಡ ತರೆಕಿಜ್ಜಿ ತರೆ ಕೊಯ್ತಂಡ ಕಾರಿಗಿಜ್ಜಿ. ಕಾರಗು ವೈತಂಡ ತರೆಕಿಜ್ಜಿ ತರೆ ಕೊಯ್ತಂಡ ಕಾರಿಗಿಜ್ಜಿ. ಕಲ್ಲು ಮಣ್ಣು ದೈಕುಲೆಗು ಪೊಡ್ಡೊಂದು ಕಲ್ಲು ಮರ ದೈಕುಲೆಗು ಪೊಡ್ಡೊಂದು ದೈವ ದೇವರಿಗು ಭಕ್ತಿಡು ತಗ್ಗೊಂದು ಕರಿವೆ. ಭೂಮಿಯಪ್ಪೆ ಮಟ್ಟೆಲಿಡು ಐಸಿರದ ಬುಲೆ ಬಿಲೆಪಿ ಬೆನ್ನಿದಾಯಗು ತರೆ ತಗ್ಗಾಲೆ. ಭೂಮಿಯಪ್ಪೆ ಮಟ್ಟೆಲಿಡು ಐಸಿರದ ಬುಲೆ ಬುಲೆಪಿ ಬೆನ್ನಿದಾಯಗು ತರೆ ತಗ್ಗಾಲೆ. ಬಾರೆ ತಪ್ಪೆನ ಮಗೆ ಅಯಗು ಸಾರ ಸಾರ ಸೊಲ್ಮೆ ಸಂದಾಲೆ. ಬಾರ ತಪ್ಪೆನ ಮಗೆ ಅಯಗು ಸಾರ ಸಾರ ಸೊಲ್ಮೆ ಸಂದಾಲೆ. ಸೊಲ್ಮೆಲು